ನೋಡ್ಕೊಂಡು ಒಂದು ಪಂಡ ಇಲ್ಲಿ ಅಟ್ಟಾಡ್ದು ತಾರೆ ದೆಪ್ಪುನದ ಗೊಟ್ಟೆ ತಾರೆ ದೆಪ್ಪುನ ಐಟು ಮುಂಗೆ ಅಥವಾ ತಾರೆ ನಿತ್ತ ಅಂಚ ಹರಿತ್ತ ಅವದಾಡು ಒಂಜಿ ದೀಪ ಪೂ ಇಪ್ಪುನತ ಅವೇನೊಂಜಿ ನಿಕ್ಲೆ ತೈಪವೆ ಪಂಡ ಅಂಕಲಿಗೆ ಅವು ತಿಂದದ ಒಂಜಿ ಟೇಸ್ಟ್ ಇಪ್ಪುನು ಕಾಯಿ ತಿನ್ನ ಜಾಸ್ತಿ ನಾನು ಪಂಪೇರು ಬಟ್ ಅದನ್ನು ಗೊತ್ತಿದ್ದು ಬಟ್ ಹೆಂಗೆ ತೂಕ ತೈಪವೆ ಒಂದು ಅಟ್ಟಡ ದೆಪ್ಪುನ ಒಟ್ಟದಾರಿ ಬೊಕ್ಕ ಒಂದೊಂಜಿ ತಾರಾಯಿ ಪಾಡ್ದನ ಎಣ್ಣೆಗಿಂದು ಪಂಡ ಅವು ಚಂಡಿ ಆದ ಚೂರು ಮುಂಗೆ ಬರ್ತದನ ಅವಿಟ್ಟು ರಡ್ಡು ತಾರೆ ತಿಕ್ಕುದುಂಡು ರಡ್ಡು ತಾರೆ ತಿಕ್ ಮಾಡ್ತದ ಪೋಪ ತಾರೆ ಚೆಕ್ಕಿದೆ ಹೋಗ ಗಟ್ಟೆ ತಿಕ್ಕಿಲ್ಲ ಗಟ್ಟೆ ಮುಗಿತಾರೆ ರೊಟ್ಟಿಕಾಯಿನ ಎಷ್ಟು ಬಂದೈತೆ ಒಂದಿದ ಇದೈತೆ ಆಯ್ತೊಂದು ನುಂಗೆ ಎಷ್ಟು ಕೂಡ ಅಂತಾರೆ ಎಂದು ಎರಡು ತಾರೆ ಈಗ ಮತ್ತೆ ಒಂದು ಮುಂಗೆ ಬರ್ತದೆ ತಾಯಿ ನಂತರ ಚೆನ್ನಾಗಿಲ್ಲ ಪಂಚನ ಗೊತ್ತಿದ್ದು ಆಯ್ತದ ಮುಂಗೆ ಕುಡಿನ ತಾರೆ ಉಂಟು ಐನೂರು ಅರ್ಥ ಉಂಟೆ ಎಷ್ಟು ನಂದು ಇದು ಬರ್ತೆ ಕುಡಿನ ತಾರೆ ಉಂಟು ಕುಡಿನ ತಾರೆ ನಾನು ಆಯ್ತುಗ ಶೆಟ್ ಗೈಸ್ ಅಲ್ಲ ಮಾರೆ ಶೆಟ್ ಅಕ್ಲೆಗ್ ಬಾಕಿ ಒಂಜಿ ತಾರೆ ತಿಕ್ಕುಂಡು ಬಟ್ ನೆಕ್ಸ್ಟ್ ತಾರೆ ಹಾಳಾತಂದು ಮುಂಗೆ ಆಯ್ತಂಗೆ ಗೊತ್ತುಜಿ ಮುಂಗೆ ಲಕ್ಕ ಒಂದು ನನ್ನ ಎಣ್ಣೆಗೆ ಹಾಪುನು ತಾರಾಯಿ ಎಷ್ಟು ಮುಂಗೆ ಮುಂಗೆ ಟೆಸ್ಟ್ ಮಾಡ್ತದೆ ಸುರುಕು ನಿಕ್ಲ ಇಲ್ಲ ಕುಲೆ ಕುಚ್ಚು ದಪ್ಪನು ದಪ್ಪ ಟೆಸ್ಟ್ ಮಾಡ್ತದೆ ಸ್ವೀಟ್ ಆದುಂಡು ಟ್ರೈ ಮಾಡ್ತೀನಿ ಇಲ್ಲ ಹೆಲ್ದಿ ಫುಡ್ ಆದಿಪ್ಪುಂಡು ಅಂಚ ಅಂಗಡಿ ಪೂರ ತಿನ್ನೊಚ್ಚಿ ಕುರ್ಕುರೆ ಆಪುರ ಏನ ತಿನ್ನ ಇಲ್ಲ ಲಿಪ್ಪುನ ಪೂರ ಜೆಟ್ ಎಂಜಾಯ್ ಯುವರ್ ಲೈಫ್ ಥ್ಯಾಂಕ್ ಯು ಬಾಯ್ ಬಾಯ್